ಮಾನಿಗುತ್ತು ಚಾವಡಿ. ಈ ಮಾನಿಗುತ್ತು ಚಾವಡಿ ಮೂಜಿ ಗ್ರಾಮ ಬೊಕ್ಕ 4 ಗುತ್ತುಗು ಸಂಬಂಧಪಟ್ಟದು ಬಂಡಾರದ ಇಲ್ಲುಲಾದು ಉಂಡು. ಮುಲ್ಪ ಪತ್ತನಾಜೆಗ್ ಬಾಗಿಲು ಪಾಡ್ನ ಹಿಡ್ದು ಬೊಕ್ಕ ನವರಾತ್ರಿಗ್ ಗದ್ದಿಗೆ ಹಿಡ್ದು 9 ದಿನದ ಪೂಜೆ ಪುರ ಉಂಡು. ನೇಮೋತ್ಸವಲು ಪೂರ ಪ್ರಾರಂಭ ಆಪುನ ಎಂಚ ಕೇಂದ್ರ ಮಾನಿಗುತ್ತುಡು ಸುರುಕು ಕಮ್ಮಲದ ಕೋರಿ ಆದ್ ನೇಮೋತ್ಸವ ಪುರ ಉಂಡು. ಇಂದು ನಮ್ಮ ಈ ಮೂಜಿ ಗ್ರಾಮ 4 ಗುತ್ತುಡು ಸುರೂತ ನೇಮ ನೆಕ್ ಪುದ್ವರ್ ಸೇವೆಂದೆಲ್ಲ ಪನ್ಪೇರು. ಎನ್ಮ ದಿನಕ್ ದುಂಬು ಇನಿ 13 ತಾರೀಕು ಎನ್ಮ ದಿನಕ್ ದುಂಬು ಕೈಲ್ ಕಡ್ತದು ಕೊರಗು ತನಿಯಾಗ್ ಕಟ್ಟೆರೆ ಉಂಡು. ಈ ಕೊರಗು ತನಿಯೇ ಈ ಪೂರ ಮೂಜಿ ಗ್ರಾಮಡ್ ಪೂರ ಇಲ್ಲಿಲ್ಲಾಗ್ ಏಳಿಕೆ ಕೊರ್ರೆ ಉಂಡು. ಮಾನಿಗುತ್ತುಡು ಕಮ್ಮಲದ ಕೋರಿ ಉಂಡು. ಪೂರೆರ್ಲ ನಿಕುಲು ಬತ್ತದ ನಡಬಾದ ಕೊರಡು ಪಂಡದು ಕೊರಗು ತನಿಯೇ ಏಳಿಕೆಯನ್ನು ಮನ್ಪುಂಡು. ಕೊರಗೆರೆ ತನಿಯ ಬರ್ತುಂಡೆ ವರ್ಷ ಕಾಲಾದಿ ಬರ್ಪನಂಚಿನ ಕೊರಗ ತನಿಯ ದಾನೆ ಬತ್ನಂದಿಕೇನು ಬರಲ್ಲ ಅಲ್ಲಿ ಮಾನಿದ ಗುತ್ತುದೆರಡು ಮುರನಿ ಕಮಲಾ ಕೈಲಿಗಾರ್ತಿತ್ತಂಡು ಕೋಡೆ ಬಯ್ಯಾಡ ಕಮಲನಾಗನಿ ಪರ ಇನಿ ಮಧ್ಯಾಹ್ನ ಕಮಲಾಗ ಪೂಕರ ಪಾಡ್ರ ಬಯ್ಯಾಗ ದೈವೋಗ್ನೇಮೋ ಊರ್ದೊಲ್ಲ ಏನಕ್ಲಿ ಮಾತೇರ್ಲ ಬರಡು ದೈವದ ಅಪ್ಪನೇ ಆತಂಡು ಕಮಲದ ನಾಗನಿ ಪೂನು ಬಂದುಂಡು. ಪೂರ ಐಕ್ ಸೇಡಿ ಪಾಡ್ದು ಐಕ್ ಕೊರಗು ತನಿ ಒಗ ಸಂಬಂಧಪಟ್ಟ ನಕುಲು ಪೂರ ನಾಗನಿತದು ಕುರಿ ನೀ ಮೀಪವನು ಉಂಡು. ಪಂಡ ನಾ ರಡ್ಡೆ ಜೊತೆ ಬೋರಿಲೇನು ಕಟ್ಟದು ಪಲಾಯಿ ಕಟ್ಟದು ಕನ್ನಡ ಸುತ್ತು ಬರ್ಪೇರುಂಡು. ಅವು ಈ ನಾಗನ ಒಂಜಿ ಸಂಪ್ರದಾಯ ಸಂಸ್ಕೃತಿಗೆ ಸರಿಯಾದ ಕಂಡದ ಕಮ್ಮಲದ ಕೋರ್ನು ಬಂಡ ನಾಗನ ಆಚರಣೆ ಭೂಮಿದೇವಿನ ಆಚರಣೆ ಪನ್ಪುನ ಒಂಜಿ ನಂಬಿಕೆದ ಮಿತ್ ಐನ್ ಮಂತೊಂದು ಪೋಪುನ್ನು. ಅವು ಆಯಿ ಕೂಡ್ಲೆ ನಮ್ಮ ನಾಗನ ಬನಟ್ಟು ಬತ್ತದ ತಂಬಿಲ ಉಂಡು. ತಂಬಿಲ ಆಯಿನ ಇಡ್ಬೋಕ ಬತ್ತದ ಪೂರರೆಗ್ಲ ಧರ್ಮ ನಡಪೇರೆ ಉಂಡು. ಪಂಡ ಗ್ರಾಮಸ್ಥರು ಬಿನ್ನೇರ್ ನಕುಲು ಪರವೂರ್ದಕುಲು ಪೂರ ಬತ್ತ ನಕ್ಲೆಗ್ ಪೂರರೆಗ್ಲ ಅನ್ನ ಪ್ರಸಾದ ಸೇವೆ ಮಾನಿಗುತ್ತುಡು ನಡಪೇರೆ ಉಂಡು. ಬಯ್ಯದ ಪೊರ್ತುಗು ದೈವಲೆಗ್ ನೇಮ ಉಂಡು. ಗುಡಚಾಮುಂಡಿ ಪಂಜುರ್ಲಿ ಮಲದೊರತಿ ದೈವಗ್ ಬಂಡಾರ ಗೆತ್ತದ ನೇಮ ಉಂಡು. ಆ ನೇಮ ಮುಗಿನೆಡ್ದು ಬೊಕ್ಕ ಇನಿತ ದಿನ ನೇಮ ಮುಗಿನೆಡ್ದು ಬೊಕ್ಕ ಎಲ್ಲ 1001 ದೈವಲೆಗ್ ಎಲ್ಲೆಲ್ಲ ರಾತ್ರಿ ಜಾಲ್ಡ್ ನೇಮೋತ್ಸವ ಪೂರ ನಡಪೇರೆ ಉಂಡು. ಜಾಲ ಮುಂದೆ ತಡಪಲೆ ಗೆಲ್ಲಿದ್ದು ಕೊನ್ನ ಖಂಡಿತವಾದ ಬರ್ಪಣ ಸರ್ವಕತ್ವ ಪರಿಹಾರ ಮಲ್ಪಾದು ಕೊರ್ಚೋಡ್ದು ಹೊರ ಈ ಕಲಿಯುಗಡು ಮಾಯನ ಸಂಚಾರಾಪಂಚನ ಕೊಡ್ತು ಉಲಾಡ ಯಾರೇ ಇನಿತಾತ ಪುರ್ತುಗು ಜಾಲ ಮುಂದೆ ಕೊಲ್ದ ಕೊರ್ಪುನ ಅಂಚಿತನ ಅಜಲ ತಮ್ಮನ ಅಮೃತ ಮಾಯಾಡು ಸಂತೋಷ ಸ್ವೀಕಾರ ಮಾಡ್ತಾರೆ ಉಲಾಡ ಸ್ವೀಕಾರ ಮಾಡ್ತಾರೆ. ಇಂದು ನಮ್ಮ ಗ್ರಾಮದ ಈ ನೇಮೋತ್ಸವಲು ಎನ್ಮ ಕಡೆ ನೇಮ ಆಪುಂಡು. ಉಳ್ಳಾಲ್ತಿಗ್ ಫೆಬ್ರವರಿ ಮೆಚ್ಚ ಆಪುಂಡು. ಈ ಪೂರ ಉತ್ಸವಲು ಪ್ರಾರಂಭ ಆಪುಂಡು ಎಂಚ ಕೇಳಿದಂಡ ಈ ಕಮ್ಮಲದ ಕೋರಿ ಜಾತ್ರೆ ನಡತದು ಆಯ್ನ ಹಿಡ್ದು ಬೊಕ್ಕ ಈ ಮುಲ್ಪನ್ನ ಧರ್ಮ ನಡತೆ ಹಿಡ್ದು ಬೊಕ್ಕ ಈ ಗ್ರಾಮಡ್ ಅರಬೆಟ್ಟು ಗ್ರಾಮಡ್ಲ ಅಂಚನೆ ಕಮ್ಮಲದ ಕೋರಿ ಪೂಕರೆ ಪೂರ ಆಯರೆ ಉಂಡು. ಮೆಚ್ಚಿಗು ದುಂಬು ನಮ್ಮ ಈ ಗಂಡ ಗನಕುಲೆಗ್ ಒಕ್ಕ 1001 ಗಂಡ ಗನಕುಲು ದೈವಲೆಗ್ ಪೂರ ಎಂಚ ಕೇಂಡ ವನಭೋಜನ ಬಂಡದು ಮನ್ಬೇರೆ ಉಂಡು. ಆ ವನಭೋಜನಲ ಅಂಚನೆ ಪೂರ ಗ್ರಾಮಸ್ಥರು ಸೇರಿದು ಬೇತೆ ಬೇತೆ ಇಲ್ಲು ನಿಗದಿ ಪಡಿತನ ಇಲ್ಲದಕ್ಕಲು ಪೂರೆಲ್ಲ ಒಟ್ಟು ಸೇರಿದು ಅಲ್ಪ ಗುಡ್ಡದ ಬರಿಟ್
ಐಕ್ ಸಂಬಂಧ ಒಂಜಿ ಜಾಗ ಉಂಡು. ಆ ಜಾಗಡ್ ಪೂರೆಲ್ಲ ಅಡಿಗೆ ಮಂತುದು ಅಲ್ಪನೆ ಐಕ್ ಬಲಸದು ಐಡ್ ಬೊಕ ಅಲ್ಪನೆ ಪೂರ ಹೊನಸ್ ಮಂತುದು ಪೋಪುನ ಕ್ರಮ. ಇಂದುದ ಗ್ರಾಮದ ಒಗ್ಗಟ್ಟು ಪ್ರೀತಿ ವಿಶ್ವಾಸ ಎಂಕುಲು ಪೂರ ಬೇತೆ ಬೇತೆ ಇಲ್ಲಲ್ಲಿ ಇತ್ತು ನಿಂದಲ್ಲ. ಎಂಕುಲು ಈ ಭೂಮಿಡ್ ಈ ಗ್ರಾಮಡ್ ಈ ದೈವದ ಆಚಾರ ವಿಚಾರಡ್ ಪೂರ ಒಂಜೇ ಅಪ್ಪನ ಜೋಕುಲ್ ಲೆಕ್ಕ ಪನ್ಪುನ ಒಂಜಿ ಆಚಾರ ವಿಚಾರಗ್ ಒಂಜಿ ಖುಷಿಕ್ ಐಡ್ ಬೊಕ್ಕ ಆ ಸಂಪ್ರದಾಯಲ್ ಪೂರ ಒರಿದು ಬರಡು ನಮ್ಮ ಪೂರ ಒಂಜೇ ಜಾತಿ ಪನ್ಪುನ ಒಂಜಿ ಆಚಾರ ನಡತೊಂದು ಬರೋಡು ಪ್ರೀತಿ ವಿಶ್ವಾಸ ಒಪ್ಪೋಡು ಪನ್ಪುನ ನಿಟ್ಟುಡು ನಮ್ಮ ಹಿರಿಯಕುಲು ಕಟ್ಟಪಾಡ್ಲೇನ್ ಪೂರ ಮಂತುದೇರು. ಐನ್ ಈ ಮಾನಿ ಗುತ್ತುದ ಪೂರ ಆಡಳಿತದಾರನಕುಲು ಸಂಬಂಧಪಟ್ಟನ ಗುತ್ತು ಮನೆತನದಕುಲು ಅಂಚನೆ ಗ್ರಾಮಸ್ಥರು ಪೂರ ಶ್ರದ್ಧಾ ಭಕ್ತಿಡು ಆಚರಣೆ ಮಂತೊಂದು ಬರೊಂದುಲ್ಲೆ. ಕಂಬಳ ಕೊರಿಪಂಡ ಇಂಕ್ಲ ಅನಾದಿ ಕಾಲದಿಂಚಿ ನಡತು ಮತ್ತಂಚಿನ ಕಟ್ಟು ಮಾಣಿಗುತ್ತುಡು ದೈವದ ಕಟ್ಟೆ ಉಂಡು. ಪೊಸ ಎಣ್ಣೆ ಪೊಸ ಕಾಯಿ ಪಂಡ ದೈವ ಒಂಜಿ ಪುದ್ದಾರ ಆಪಿಂಚಿನ ಕ್ರಮ ಐತೆ ನಮ್ಮ ಒಂಜಿ ಪುದ್ದಾರ ಪಂಡ ಪೊಸ ರೀತ ಒಂಜಿ ಒನಸ್ ಪನ್ಪದ ಅಂಚನೆ ಹಿಡಿದ ಒಂದು ಪುದ್ದಾರ ದೈವಗೂ ಮುಜಿ ಗ್ರಾಮದ ಅರಸು ಪ್ರಧಾನಿ ಬಂಟಿಯದಿಗೆ ಒಂಜಿ ಪುದ್ದಾರದ ಸೇವೆ ಮಾಣಿಗುತ್ತುಡು ಮರಣಿದನ ಕೈಲಿ ಕಡಿಸ್ತದೆ. ಅದು ಒಂಜಿ ವಾರದನ ಪಂಡ ಮುಲ್ಪ ದೈವದ ಒಂಜಿ ಕಟ್ಟಡೆ ಉಂಡು. ಕೊರಗೆ ತನಿ ಇಡೀ ಗ್ರಾಮ ಹೇಳಿಕೆ ಕೋರ್ಪುನಿ ಒಂಜಿ ದುಂಬುದ ಕಾಲಡು ಈ ಎರುಮಾನಿ ಕೇನರೆ ಸಾಗೋಲಿದ ಅದು ಕೃಷಿ ಸಂಪ್ರದಾಯ ಕೃಷಿ ಸಂಸ್ಕೃತಿಗೆ ಪ್ರಧಾನವಾದ ಮತ್ತ ಕಾರ್ಯಕ್ರಮ ಅಂಚೆ ನಡೆದಾದು ಈ ಎರುಮಣಿ ಕೇಂದ್ರ ಪೋಪುನಕಲ್ನ ಅದೇ ಕೊರಗೆ ತನಿ ಇಲ್ಲಿ ಪೋದು ಅಗೆಲ್ದೊಂದು ಕಂಬದ ಹೇಳಿಕೆಲ್ಲ ಕೊರಗೆ ತನಿ ಕೊರ್ಪು ಅಂಚೆ ನಡೆದ ಅಧಿಕೃತವಾದ ಎಂಕಲ್ದಲ್ಲ ಇನ್ವಿಟೇಷನ್ ಮತ್ತು ಪ್ರಿಂಟ್ ಮಾಡುವ ಕ್ರಮ ಇತ್ತು. ಕೊರಗೆ ತನಿಯನ್ನು ಕಡಪುಂಡು ಇಲ್ಲಿಲ್ಲೆಡೆ ಪೋದು ಹೇಳಿಕೆ ಮಲ್ತೊಂದು ಬತ್ತದು ಎರುಮಣಿಗೆಲ್ಲ ಕೆಂದು ಬೋಪು ಅಂಚೆ ನಡೆದು ಕೋಡದಾನಿ ರಾತ್ರಿ ದೊಂಪ ಬೈಯಾಗ ದೊಂಪ ಏರ್ದು ಈ ಸಿಂಗಾರತನದ ದೊಂಪ ಏರುದು ರಾತ್ರಿ ನಾಗಾನಿ ಪಂಡ ಕಂಬಳನ್ನು ಶೃಂಗಾರ ಮಲ್ಪು ಕಂಬಳನ ಒಂಜಿ ಮದಿಮಾಲ್ ಮಲ್ಪನ ಒಂಜಿ ಸಂಪ್ರದಾಯ ಅಂಚೆ ನಡೆದ ಅವು ಶೂಟೆಡ್ ಒಂಜಿ ಇಂತಿಂಚಿನ ಒಂಜಿ ಕುಲ್ಲ ಕಸಬುದ ಸಂಸಾರದ ಅಕ್ಲನ ಸೇರಿವರೆಗೆ ಡೋಲು ಚೆಂಡು ಮಾತ ತಾಳ ಮಾತ ಸಾಂಪ್ರದಾಯ ಡೋಲು ಜಾಸ್ತಿ ಡೋಲು ಕೊಂಬು ಅಂಚೆ ನಡೆದ ಅಲ್ಪ ಕಂಬಳ ಶೃಂಗಾರ ಮಲ್ಪೊಂದು ಪೋಪುನಿ ಅಲ್ಪ ಒಂಜಿ ಪಟ್ಟಿ ಕೊರ್ಪುನ ಇಂಚಿನ ಕಟ್ಟುನಕ್ಲೆ ನೇಮ ಕಟ್ಟುನಕ್ಲೆ ನಮ್ಮ ಚಾಕಿದಾಗ್ಲಿ ಬರೋದು ಪಟ್ಟಿ ಕೊರ್ದು ಬುಕ್ಕ ಸೂಟದಾಗ್ಲಿ ಒಂದು ಪಟ್ಟಿ ಕೊರ್ದು ಬುಕ್ಕ ನಮ್ಮ ಆಯ್ತ ಕಂಬಳನ ಶೃಂಗಾರ ಮಲ್ಪನ ಒಂಜಿ ಕಾರ್ಯಕ್ರಮ ಅವು ಕೋಡದ ರಾತ್ರಿ ಇನ್ನಿತ್ತೆ ಪಗೆಳ್ದು ದೈವದ ಅಪ್ಪಣೆ ಆದು ರಡ್ಡು ನಾಲೇರು ಉರಿಮಿಪ ಪುಕ್ಕರ ಪಾಡು ನಾಗತಾನಿ ದೈವದ ಧರ್ಮ ನಡತ್ತೆ ರಾತ್ರಿ ದೈವ ಪಿಂಚಿನ ಸೇವೆ. ಒಂದು ಕೃಷಿಗೆ ಸಂಬಂಧಪಟ್ಟ ಒಂಜಿ ಕಂಬಳದ ಕೋರಿ ಪನ್ಪುನ ಒಂಜಿ ಎಂಕ್ಲೆ ತೆರಿನ ಮಟ್ಟಿಗೆ ಎಂಕ್ಲೆ ಹಿರಿಯಾಕ್ಲೆ ಮಲ್ತೊಂದಿತ್ತು ಹೇಳಿದಾಗ ಎಂಕ್ಲೆ ಒಂಜಿ ಆ ಒಂಜಿ ಆಯ್ತ ಸೇವೆದ ಒಟ್ಟಿಗೆ ಪೋನಾಗ ಎಂಕ್ಲೆಲ್ಲ ಒಂಜಿ ಎಲ್ಲೆಡೆ ದಿಂಚಿ ಪೋಂದಿತ್ತು ಹೇಳಿದಾಗ ಎಂಕ್ಲೆ ಆಯ್ತ ಅನುಭವ ಉಂಟು ಅಂಚೆ ನಡೆದ ಅದು ಆತು ಒಂಜಿ ದೈವದ ಧರ್ಮ ಅಂದೆ ಪನ್ಪೇರು ಒಂದು ದೈವ ಕಟ್ಟಡೆ ಪನ್ಪು ರಾಪಿ ಪಕ್ಕಿದ್ದು ಪರಪಿ ಪಿಜಿನಿ ಮುಟ್ಟ ಧರ್ಮ ಕಮ್ಮಿ ಆವಂದಕ ವ್ಯವಸ್ಥೆ ಈ ಋತುನಾಡ ಕೇನುಂಡು ದೈವ ಕಮ್ಮಿ ಆರಬಲ್ಲಿ ಅಂಚೆ ದೈವದ ಧರ್ಮದ ಒಣಸಿತ್ತೆ ಅಂಚೆ ನಡೆದ ದೈವದ ಹೊಸ ಎಣ್ಣೆ ಹೊಸ ಕಾಯಿ ಪನ್ಪಂಚ ಕಟ್ಟಡು ಇನ್ನಿತ್ತ ಉದ್ಧಾರದ ಸೇವೆ ಅಂತ ಮೊಗರ್ನಾಡ సారసీమ పండ ఓ 14 గ్రామ వ్యాప్తికి వరపని ఆ 14 ಗ್ರಾಮಗಳು ಎಂಕಲ್ನ ಮಾಣಿ ಪೆರಾಜೆ ಅರೆಬೆಟ್ಟು ಪಂಡ ವೀರಕಂಬ ಗ್ರಾಮದ ಒಂಜಿ ಪ್ರದೇಶ ಅಂಡ್ ಎಂಕಲ್ನ ದೀವಲ್ನ ಮುಲ್ತ ಸೇವೆಗಾನಾಗ ಐನ್ ಎಂಕಲು ಅರೆಬೆಟ್ಟು ಗ್ರಾಮ ಅಂದೆ ಪನ್ಪ
ವೆಂಚಾನ್ ಪಂಡ ನಾಲುಗುತು ಮೂಜಿ ಗ್ರಾಮ ಅಂದು ದೈವದ ನುಡಿ. ಈ ನಾಲುಗುತು ಮೂಜಿ ಗ್ರಾಮದ ಸಂಪ್ರದಾಯ ಎಂಚಾನ್ ಪಂಡ ಒರ್ತಿ ಉಳ್ಳಾಲ್ತಿ ಮೂವೇರು ದೈವಲು ಒಂದು ಉಳ್ಳಾಲ್ತಿಗೆ ಮೂಲು ಕುಲ್ಲುದು ಪಟ್ಟ ಅಂಡ ದೈವಲೆಗ್ ಗ್ರಾಮ ಆಳುನಂಚಿನ ಪಟ್ಟ ಅರಸು ಪ್ರಧಾನಿ ಬಂಟೆದಿಯಿಂದ ಗುಡಚಾಮುಂಡಿ ಪಂಜುರ್ಲಿ ಮಲೆಕೊರತಿ ದೈವಲು ಮೂಜಿ ಗ್ರಾಮದ ದೈವಲೊಂದು ಅವು ದೈವದ ನುಡಿಟ್ ಬರ್ಪಣಿ ಆಪೆ ಉಳ್ಳಾಲ್ತಿಗ್ ಕಾಲಾವಧಿ ಒಂಜಿ ಮೆಚ್ಚಿ ಜಾತ್ರೆ ಅಂದಂಡ ದೈವಲೆಗ್ ಅರಸು ಪ್ರಧಾನಿ ಬಂಟೆದಿಗ್ ಎಂಕಲ್ನ ಗ್ರಾಮಡು 7 ಸೇವೆ ಐಟ್ ರಡ್ಡ್ ದೊಂಪದ ಬಲಿ ನೇಮ ಬೊಕ್ಕ ರಡ್ಡ್ ಕಮಲದ ಕೋರಿಸಿದ ಸೇವೆ ಐದು ಬೊಕ್ಕ ಎಂಕಲ್ನ ಗುಡ್ಡೆ ವಾರಾಟ ಮಾಡೋಡೊಂಜಿ ವಲಸರಿ ನೇಮ ಶಂಭುಗ ಬಾಲಮಂಟ ಮೇಡು ಒಂಜಿ ನೇಮ ಐದು ಬೊಕ್ಕ ಜರಿಟ್ ಅರೆಬೆಟ್ಟು ಗ್ರಾಮದ ಜರಿಟ್ ಇಂಚ ಒಟ್ಟಿಗೆ 7 ನೇಮ ಐತೊಟ್ಟಿಗೆ ಎಂಕಲ್ನ ಮಾಣಿದ ಕಾಲಾವಧಿ ಅಪ್ಪೆ ಉಳ್ಳಾಲ್ತಿನ ಮೆಚ್ಚಿ ಜಾತ್ರೆ ಅನಾಗ ಮೆಚ್ಚಿದಾನಿ ಬಯ್ಯಗಿಲ ದೈವಲೆಗ್ ನೇಮ ಆಯರಂಡು ಐಟ್ ಪ್ರಧಾನವಾದ ಇಂಚ ಅಂದ್ಪಂಡ ಮಾಣಿಗುತ್ತು ಧರ್ಮಚಾವಡಿ ನಡಪನಂಚಿನ ಈ ಕಮಲದ ಕೋರಿ ನೇಮ ಅಂದ್ಪಂಡ ಐಕ್ ಬಾರಿ ಹಿನ್ನೆಲೆ ಇತಿಹಾಸ ಉಂಡು ನಂಗೆ ಮಾತಾಡಿಗಳ ತೆರಿನಕೊನೆ ಸುಳ್ಳಮಲೆ ಬೆಟ್ಟ ಅಂದು ಸುಳ್ಳಮಲೆ ಬಳ್ಳಮಲೆ ಬೆಟ್ಟ ಪನ್ಪುನ ಒಂಜಿ ರಡ್ಡ್ ಬೆಟ್ಟೋಲು ಬಾರಿ ಇತಿಹಾಸದ ಇಪ್ಪುನಂಚಿನ ರಡ್ಡ್ ಬೆಟ್ಟೋಲು ಸುಳ್ಳಮಲೆ ಬೆಟ್ಟದ ವ್ಯಾಪ್ತಿಗೆ ಬರ್ಪುನಂಚಿನ ಎಂಕಲ್ನ ದೈವಲು ಅರಸು ಪ್ರಧಾನಿ ಬಂಟೆದಿನ್ ಪಂಡ ಗುಡೆ ಚಾಮುಂಡಿ ಪಂಜುರ್ಲಿ ಮಲೆಕೊರೆತಿ ದೈವಲು ಗ್ರಾಮದ ಭಗವದ್ಭಕ್ತಿಯರು ಮಾತೇರ್ಲ ಬಾರಿ ಭಕ್ತಿಡ್ ಬಾರಿ ಪ್ರೀತಿಡ್ ಬಾರಿ ಉಲ್ಲಾಸೋಡ್ ಬತ್ ದೈವಲ್ನ ಸೇವಿಡ್ ತೊಡಗಿಸವನ್ನಕಲು ಇಂಕ್ಲೆ ಮೂಲು ಒವೇ ಒಂಜಿ ಕಾರ್ಯಕ್ರಮ ಎಡ್ಡೆ ಕಾರ್ಯ ಮನ್ಪುಂಡುಂದಾಂಡ ಐಕ್ ಜಪ್ಪುನಿಕ್ ಎಂಕ್ಲೆ ಬೋಡಿಗೆ ಎಜ್ಜಿ ದಾಯಂದ್ ಪಂಡ ದೈವಲು ಎಂಕಲೊಟ್ಟಿಗೆ ಉಲ್ಲೇರಿ ಉಳ್ಳಾಲ್ತಿ ಅಪೆಲ ದೈವಲ್ಲ ಎಂಕಲೊಟ್ಟಿಗೆ ಇತ್ತಂಡ ವಾ ಕೆಲಸ ಕಾರ್ಯನ ಎಂಕಲ್ ಮನ್ಪಾ ಪನ್ಪುನಂಚಿನ ಧೈರ್ಯ ಉಂಡು ಐಕ್ ಬೋಡಾಪನಂಚಿನ ಪನವುದ ಇತ್ಯಾದಿ ಕ್ರೋಢೀಕರಣ ಆವಡು ಐಕಲ ಮಾತ ದೈವ ಸಂಕಲ್ಪದ ಮೂಲಕ ಅವು ಎಡ್ಡೆ ರೀತಿದು ನಡ್ತು ಬರ್ಪುನ ಐಕೆ ಎಂಕಲ್ನ ಧರ್ಮಚಾವಡಿದ ಜೀರ್ಣೋದ್ಧಾರ ಬೊಕ ಬ್ರಹ್ಮ ಕಲಶ ಬೊಕ ಐತೊಟ್ಟಿಗೆ ಧರ್ಮ ಮೆಚ್ಚಿ ಧರ್ಮ ನೇಮ ಆಯ್ನನೇ ಒಂಜಿ ನಿದರ್ಶನ ಬೆಂದು ತಿನ್ಪುನ ಬಡವರದ ಬಟ್ಟನ ಅತಿ ಶ್ರೀಮಂತ ಮುಟ್ಟಲ ಆಯ್ನ ಬೇಡಿಕೆಯನ್ನು ಬತ್ತ ಮೂಲ ದಿಯರಿಂದಾಂಡ ಒಂಜಿ ಕೈ ಮುಗಿದು ಉಡಲಿರ್ದು ಒಂಜಿ ಪ್ರಾರ್ಥನೆ ಮಂತೇರಿಂದಾಂಡ ಕನನೀರು ದೀದೊಂಜಿ ಪ್ರಾರ್ಥನೆ ನಮ ಮಂತಂದಾಂಡ ಐಕ್ ಅಪೇನಲ ದೈವಲನ ಪೂರ್ಣಾನುಗ್ರಹ ಉಂಡೆ ಉಂಡು ಪಂದದು ಎಂಕಲ್ ನಮ್ಮು ನಕಲು ಕತ್ತಲೆಗೆ ಮೂಲ ಜಾಲನೆ ಮಲ ಆಯರಂಡು ಅವಲ ಒಂಜಿ ಬಾರಿ ಪಿರಾಕರ್ ನಡತೊಂದು ಬೈದ ನಂಚಿನೊಂಜಿ ಕಾರ್ಯಕ್ರಮ ಅವಲ ಎಡ್ಡೆ ರೀತಿಡು ಒಂಜೇ ಪೊರ್ತುಡು ಒಂಜರೆ ಗಂಟೆದ ಪೊರ್ತುಡು ಏತೋ ದೈವಲೆಗ್ ಕಟ್ಟಿ ಪಾಡ್ನಂಚಿನ ಬಣ್ಣೊಡೆ ಒರಿಯೆ ಕಟ್ಟದು ಆಪನಂಚಿನ ನೇಮ ಅವಲ ಬಾರಿ ಪೊರ್ಲುಡೆ ಆಯರಂಡು ಮಾತ ಕಾರ್ಯಕ್ರಮಲ ಉಳ್ಳಾಲ್ತಿ ಅಪ್ಪೆನಲ ದೈವಲ್ನಲ ಅನುಗ್ರಹ ಒಟ್ಟು ಎಡ್ಡೆ ರೀತಿ ನಡತೊಂದು ನಾನು ದುಂಬುಗಳ ನಡತು ಬರಪುಂಡು ಪನ್ಪುನಂಚಿನ ಒಂಜಿ ಆಶಯ ಅಪ್ಪೆ ಉಳ್ಳಾಲ್ತಿನಲ ದೈವಲ್ನಲ ಅನುಗ್ರಹ ಮಾತೆರೆಗಳ ಇಪ್ಪಡು ಪನ್ಪುನಂಚಿನ ಪ್ರಾರ್ಥನೆ. ಮಾಣಿಗುತ್ತುಡು ಬೆಮ್ಮೇರು ಆಪೆ ಉಳ್ಳಾಲ್ತಿ ಗುಡ ಚಾಮುಂಡಿ ಪಂಜುರ್ಲಿ ಮಲಕೊರತಿ ದೈವಲೆಗ್ ಕಾಲಾವಧಿ ಪರ್ವ ನಡಪನ ಸುರುತ್ತ ಶಂಭುಗ ಬಾಲಮಂಟ ಬೇಂಡ್ ಸುರುತ್ತ ಮಾರನೇ ಮಿದ ನೇಮ ದೈವಗಾಂಡ್ಲ ಮುಲ್ಪ ಸುರುತ್ತ ಇನಿ ಹೊಸ ಕಾಯಿ ಹೊಸ ಪುದ್ದೋರು ಪನ್ಪುನ ಹೊಸ ಎಣ್ಣೆ ಪನ್ಪುನ ನೆಟ್ಟು ಕಂಬಳದ ಕೋರಿ ಇನಿ ನಡಪುಣಿ ದೈವದ ಧರ್ಮ ನಡಪುಣಿ ಮೂಲು ಇಂದ ಭಕ್ತಾಭಿಮಾನಿಗಳಿಗೆ ವನಸ್ತಪುರ ವ್ಯವಸ್ಥೆ ಅನ್ನದಾನದ ವ್ಯವಸ್ಥೆ ಉಂಟು ಅಂಚನೆ ಐದು ದುಂಬು ಬೊಲ್ಪುಗು ನಮ್ಮ ಕಂಬಳಡ್ ಪೂಕರೆ ಪಾಡ್ನಂಚಿನ ಪದ್ಧತಿ ಹಿರಿಯ ಪೂರ್ವ ಕಾಲದಿಂಚಿನ ನಡ್ತೊಂದು ಬತ್ತನಂಚಿನ ಒಂಜಿ ಪದ್ಧತಿ ಆ ನೆಲೆಟ್ಟು ಈ ಕಂಬಳದ ಕೋರಿಗೆ ಒಂಜಿ ಪೂಕರೆ ಅಂಡಲ 13 ಬಾರೆ ಆ ಒಂಜಿ ಕಟ್ಟು ಸಂಪ್ರದಾಯ ದುಂಬುಡು ನಡ್ತೊಂದು ಬತ್ತನ ಇನಿ ಯಾನ್ಲ ಒಂಜಿ ಎನ್ನ ಹಿರಿಯಕುಲ್ಲ ಒಂಜಿ ತಿಮಾರ್ ಎಂಕಲ್ನ ಕಂಡೋಡ್ಲ ಇನಿಕಲ ಬಾರೆ ಪಾಡ್ನ ಒಂಜಿ ಪದ್ಧತಿ ಉಂಡು ಮಾಂದ ಇಲ್ಲಲ್ ಬತ್ತದು ಬಚ್ಚಿರ ಬಜ್ಜೆ ಕೊರ್ದು ಅಕ್ಲೆಗ್ ಏರು ಆ ಒಂಜಿ ಚಾಕ್ರಿ ಮನ್ಪುರ ಅಕ್ಲೆಗ್ ಒಂಜಿ ಪಟ್ಟಿ ಕೊರ್ಪುನ ಸಂಪ್ರದಾಯ ಮಾಂದ ಉಳ್ಳಾಲ್ತಿ ಈ ಗುತ್ತು ಬಾರೆಗೇರ್ನಕುಲು ಸಚಿವೈಕಲ್ನ ಮುಖಾಂತರ ಅಕ್ಲೆಗ್ ಪಟ್ಟಿ ಕೊರ್ಪುನ ಸಂಪ್ರದಾಯ ಆ ಮುಖಾಂತರ ಅಕುಲು ಇನಿ ಆ ದಿನ ಬತ್ತದು ಎಂಕಲ್ನ ಕಂಡೋಡು ಬಾರೆ ಪಾಡ್ದು ಕೊರ್ಪುನಂಚಿನ ಸಂಪ್ರದಾಯ ಆ ಒಂಜಿ ಐಕಿಂದೆ ಒಂಜಿ ಪಂಗಡದಕುಲು ಆ ಕೆಲಸನ ಎನಿಕಲ ಬಾರಿ ನಿಷ್ಠೆಡ್ ಭಕ್ತಿಡ್ ಮಲ್ತೊಂದುಲ್ಲೆ ಆ ನಿಟ್ಟಿಡ್ ಆ ವ್ಯವಸ್ಥೆಲ ಎಂಕಲ್ನ ತಿಮಾರ್ದ ಕಂಡೋಡ್ಲ ಆಂಡ್ ಎಂಕ್ಲೆಗ್ ಪೂರ್ವ ಹಿರಿಯಾಕಲ್ನ ನೂಜಿ ಬೈಲ್ದಕಲ್ನ ಇರ್ತು ಎಂಕ್ಲೆಗ್ ಆ ಭೂ ಸುಧಾರಣೆ ಕಾಣುದಪ್ಪ ಎಂಕ್ಲೆ ಆ ಭೂಮಿ ತಿಕ್ಕಿನ ಅನ್ನ ಎಂಕ್ಲೆಲ್ಲ ಒಂಜಿ ಆ ಒಂಜಿ ದೈವದ ಚಾಕರಿ ಮಾಡ್ಪುನ ಯೋಗ ಅಂತ ಪನ್ನಡತ್ತೆ ಎನ್ನ ಪೂರ್ವ ಹಿರಿಯರ್ನಕುಲು ಆ ಒಂಜಿ ಕೆಲಸ ಮಂತೊಂದುಲ್ಲೆ ಯಾನ್ಲ ಇತ್ತೈನ್ ಕಟ್ಟು ನಿಟ್ಟಿನ ನಿಷ್ಠೆಡ್ ಮಲ್ತೊಂದುಲ್ಲೆ ಇನಿ ಆ ಒಂಜಿ ಏರು ಚಾಕರಿದಕುಲ್ಲೇರ ಅಕ್ಲೆಗ್ ಇಲ್ಲಲ್ ಆನಿ ಏಲಿರತ ಅಗೆಲ್ ಕೊರ್ದು ಮಾನಿದ ಗುತ್ತುಗು ರಡ್ಡ್ ಜೋಡು ಬೊಂಡ
ಸಂದಾಯ ಮನ್ಪುನ ಒಂಜಿ ಪದ್ಧತಿ ಆ ನಿಟ್ಟಿಡ್ ಆ ಕೆಲಸ ಎಂಕುಲ ಈ ಕಂಬಳದ ಕೋರಿ ಟೈಮ್ ಬಿಡಲ ಮಲ್ತದ ಅಂಚನೆ ಈ ಕಂಬಳದ ವಿಶೇಷ ಬಂದಾಗ ಬಾರಿ ಮಲ್ಲ ಕಂಬಳ ಇನಿ ರೈಲ್ವೆ ಮಾರ್ಗ ಒಂಜಿ ವಿಭಾಗ ಅಂಡ ಅದು ತುಂಬು ಬಾರಿ ಮಲ್ಲ ಕಂಬಳ ಎನ್ನ ಪೊಪ್ಪ ಇನಿ ಕಂಬಳ ಕೂಟಡ್ ಒಂಜಿ ಎರುಗಿಡ ಪುನರ್ ಆದಿತ್ಯದಂಡ ಕಲ್ತಿನ ಮಂಡ ದುವೆ ಕಂಬಳಡ್ಗೆ ಬಾರಿ ಮಲ್ಲ ಕಂಬಳ ಕಾರಿ ಕೆಸರ್ದ ಕಂಬಳಡ್ ಕಂಡೋಡು ದುಂಬು ಮಸ್ತಿ ಎರ್ಲು ಬತ್ತದ ಕಂಬಳದ ಕೋರಿ ಮಂತದ್ ಆನಿ ಈ ಒಂದು ಪುಕಾರ ಪಾಂಡ ಸಂಪ್ರದಾಯ ಅಂಚೆ ಇತ್ತೇನೆ ಕಾಲಾನ ಕಟ್ಟಡ್ ಈ ವ್ಯವಸ್ಥೆಗಿತ್ತೆ ಮಲ್ತೊಂದುಲ್ಲ ಇತ್ತೆ ಇನಿ ಜಗದೀಶ್ ಜನರು ಆ ಒಂಜಿ ಕಂಬಳನ ಇಂದು ಮಲ್ತೊಂದುಲ್ಲೇರು ಬೇಸಾಯ ಮಂತೊಂದುಲ್ಲ ಅಂಚೆನೆ ನಮ್ಮ ಬಾಕಿ ಮಾರು ಕಂಡಲ್ಲ ಐಕ್ ಅವು ಬಾರೆ ಪಾಡ್ನ ಕಂಡ ಇಂದೆಲ್ಲ ರಡ್ಡೆಲ್ಲ ಬೇರೆ ಇಂದು ಮಲ್ತೊಂದುಲ್ಲೆ ಆಯ್ತಾ ಬೇಸಾಯ ಏನಿತ್ತೆ ಏನೊಂಜಿ ಒಂಜಿ 10 ವರ್ಷ ಪಡಿಲ್ ಬುಡ್ದಿತ್ತಂದು ಇತ್ತೆ ಒಂಜಿ ಆ ನಿಟ್ಟಿಡ್ ಅಂದೇನು ಮಲ್ತೊಂದುಲ್ಲೆ ಆ ನಿಟ್ಟಿಡ್ ಇತ್ತೆ ಈ ಸರ್ತಿ ಅವೇ ದುಂಬುಜಿನ ಖಾಲಿ ಕಂಡೋಗು ಒಂದು ಪಾಡು ಅಂತಾನೆ ಇತ್ತೆ ಬೇಸಾಯ ಮಂತನ ಪೊರ್ತುಗೆ ಬಾರೆ ಪಾಡ್ನ ಅವು ಏನೆಲ್ದು ಬಾರೆ ಪಾಡ್ನ ಇತ್ತೆತ್ತು ಆ ನಿಟ್ಟಿಡ್ ಈ ವ್ಯವಸ್ಥೆ ಪೂರ್ವ ಹಿರಿಯಕಲ್ಲಾದಿಂಚಿಲ್ಲ ಇಂಚಿದ್ದಿಲ್ಲ ನಡ್ತೊಂದು ಬರೋದು ಎಂಗ್ಲ ಕಂಡೋಗಿ ಬಂದಾಗ ಐಕ್ಲ ಈ ಅಮೆ ಸೂತ ಕದಕ್ಲು ಎಲ್ಲ ಜಪೇರೆಜ್ಜಿ ಆ ನಿಟ್ಟದ ಇನಿಕಲ ಒಂಜಿ ಕಟ್ಟುನಿಟ್ಟಡ್ ಅಂದು ಮಲ್ಪನ ಕ್ರಮ ದುಂಬು ಕಂಡೋಡು ಎಲ್ಲ ಅಲ್ಲ ಪೊಂಜನಕ್ಲಿ ದುಂಬು ಗೊತ್ತಿರ್ತೇನೆ ಅಡೆಗೆ ಏರ್ಲ ಬೇಲೆಯಲ್ಲಿ ಇತ್ತಿಂದ ಎಂಕ್ಲೆಗೆ ಇನಿ ಆಪುಜಿ ಬರೀ ಆಪುಜಿ ಮನ್ಪುನ ಪದ್ಧತಿ ಇರ್ತದೆ ದೇವನಾಕ್ಲು ಗೊತ್ತಿರ್ತದೆ ಮನ್ಪುಜಿ ದುಂಬು ಅವಳು ಅಶುದ್ಧ ಅಂಡ ಅಲ್ಪ ನಾಗನ ಸಾನ್ನಿಧ್ಯ ತೋಜುಂತನ ಇತಿಹಾಸ ಉಂಟು ದುಂಬು ಎಂಗ್ಲ ಪೊಪ್ಪಲ ತೂತೇರಿ ಹಲ್ಲ ತೂತೆ ಆ ನಿಟ್ಟಿಡ್ ಒಂದು ವ್ಯವಸ್ಥೆ ಇನಿ ಮಾನಿದ ಗೊತ್ತದ ಹಿರಿಯಕುಲು ಮಲ್ತೊಂತೇರಿ ಇನಿ ಸಚಿನ್ ರೈಕುಲ್ನ ಮುಖಾಂತರ ಈ ವ್ಯವಸ್ಥೆ ಧರ್ಮ ನಡ್ತೊಂದು ಬರೋದು ಈ ವ್ಯವಸ್ಥೆ ದುಂಬುದ ಸಂಪ್ರದಾಯ ನಡ್ತೊಂದು ಒರಿಪವನ್ನು ಬರೋ ಕೆಲಸ ಇನಿ ಮಾನಿದ ಮನ್ನಡ್ ಮಾನಿ ಗುತ್ತದಾಕಲ್ನ ಸಾಕಾರ ನಡ್ತೊಂದು ಎಂಕ್ಲೆಗ್ಲ ಒಂಜಿ 40 ವರ್ಷದ ಒಂಜಿ ಒಡನಾಟ ಸಚಿನ್ ರೈಕುಲು ಆರ್ನ ಸಮ್ಮಲೆ ಸುಪ್ರೀತ್ ಕುಮಾರ್ ರೈಕುಲು ಪಂಡದು ಯಾನ ನೆಟ್ಟ ಸಾಧಾರಣ ಒಂಜಿ ಈ ಇಲ್ಲುಗಳ ಎಂಕ್ಲ ಒಂಜಿ 40 ವರ್ಷದ ಒಡನಾಟ ಇಮೇರ್ನ ಸಮ್ಮಲೆ ಪುನಗನಿ ಯಾನ್ ಸಾಧಾರಣ ಒಂಜಿ 5ನೇ ಕ್ಲಾಸ್ 4ನೇ ಕ್ಲಾಸ್ ಹಿಡ್ದೆ ಯಾನ್ ಇಲ್ಲಡೆ ಬರ್ರೆ ಶುರು ಮಾಡ್ತೇನೆ ಅಪಗಾನೆ ಎಂಕ್ಲೆಗ್ ಈ ದೈವದ ಬಗ್ಗೆ ಎಂಕ್ಲೆಗ್ ಒಂಜಿ ಭಯ ಭಕ್ತಿ ಬರ್ಪೊನೆ ಒಂಜಿ ಉತ್ಸವ ಮತ ಬಾರಿ ಜೋರಿತ್ತು ಸುಪ್ರೀತ್ ಕುಮಾರ್ ರೈಕುಲು ಇಪ್ಪುನಗನೆ ಬರೊಂದಿತ್ತು ಎಂಕ್ಲ ಒಂಜಿ ಒಡನಾಟದ ಇಲ್ಲಿ ಕಾಲಕ್ರಮೇಣ ಮುಲ್ಪ ಸಾಗೋಲಿ ಉಂತುಂಡು ಸುಪ್ರೀತ್ ಕುಮಾರ್ ತೀರ್ನೆಡ್ದು ಬೊಕ್ಕ ಸಾಗೋಲಿ ಉಂತುಂಡು ಪಂಡ ಇತ್ತದ ಬಂಡವಾಳ ಮಾತ ಮನ್ಪೆರೆ ಬಲ್ಲಿ ಲಾಭಾಂಶ ಕಮ್ಮಿ ಸುಮಾರು ವರ್ಷ ಪಡಿಲ್ ಬುರ್ದಿತ್ತುಂಡು ಕಡಿಮೆ ಒಂಜಿ 20-30 ವರ್ಷ ಪಡಿಲ್ ಬುರ್ದಿತ್ತುಂಡು ಅದಾಯ್ತ ನಂಜಿ ದೈವದ ಚಿತ್ತ ಎಂಕೊಂಜಿ ಮನ್ಪೊಡು ನಾಂಡ ಅಂಚ ಸಚಿನ್ ರೈಕಲ್ಡ ಪುರ ಪಾತೀರಿ ಸಾಧಾರಣ ಇತ್ತೇನು 9 ವರ್ಷ ಸಾಗೋಲಿ ಮಲ್ತೆ ಆಕಸ್ಮಿಕವಾದ ಒಂಜಿ ದೈವ ಆವೇಶ ಪುನಗ ಪಂತುಂಡ್ಲ ಯಾನ ನಡಪವಾದ ಕೊರ್ಪೆನಿಕಲ್ ಜಪ್ಪುಲಿಂದ ಅತ್ ಧೈರ್ಯ ಮಲ್ತಿಜೇರಿ ಇರ್ಲ ಆಯ್ತನ ದೈವ ಎಂಕ್ ಉಳ್ಳಾಲ್ತಿ ಎಂಕ್ ಒಂಜಿ ಅನುಗ್ರಹ ಮಂತಂದು ಸಾಗೋಲಿ ಮಲ್ಪೊಡು ಅನ್ಪಣ ಬೊಕ ಎಂಕ್ಲೆ ಅಂಜಿ ಎಂಕಲ ಹಿರಿಯಾಕಲ್ಲೆಡೆ ಎಂಕ್ಲೆಗ್ ಸಾಗೋಲಿ ಉಂಡು ಬರಿ ಮಾರು ಗುತ್ತುಡು ಅಂಚ ಎಂಕ್ಲ ಆಯ್ತು ಒಂಜಿ ಅನುಭವ ಇತ್ತು ಮಲ್ಪೊಲಿ ಬಂಡದು ಅಂಚ ಮಲ್ತ ಅಂಚ ದೈವ ಏನು ಪೊರ್ಲು ನಡಪವಾದ ಕೊರುಂಡು ಈ ಬಾಕಿ ಮಾರು ಕಂಡಲ ಕಂಬಳದ ಕಂಡಲ ಸಾಗೋಲಿ ಮಲ್ತನೆ ಇಟ್ಟು ಮಸ್ತ್ ಮೂಲ ಬದಲಾವಣೆ ಆತುಂಡು ಅಂಡದು ಮೂಲತಂತ್ರದಾರ ಪನೊಂದುಲ್ಲೇರು ಆಯ್ತು ದೈವೋಗ ಅಂಚ ಬೋಡು ಆತ ಸುಧಾಚಾರ ಬೋಡು ಉಂಡು ಅವಾಗ ಇತ್ತದ ತಂತ್ರದಾರ್ಲ ಪುರ ಪಣೊಂದಿತ್ತು ಲೆಕ್ಕನೆ ಅವ್ ನಡತದು ಬತ್ತುದುಂಡು ಅಂಚ ಎಂಕ್ಲ ಸಂತೋಷ ಉಂಡು ಕೊರಗ ತನಿ ಒಂಜಿ ಕಂಬಳದವರಿಗೆ ಸಮಯ ಒಂಜಿ ಇಲ್ಲಿ ಪೋದು ಪನ್ಪುನ ಅಂಚಿನ ಒಂಜಿ ಲೆಪ್ಪೋಲೆ ಕೊರ್ರೆ ಪೋಪನ ಒಂದುಂಡು ಅವು ಒಂಜಿ ಒಂಥರ ಎಂಚ ಪಣ್ಣುಂಡ ಆಯ್ತು ಒಂಜಿ ಹೇಳಿಕೆ ಕೊರ್ರೆ ಬತ್ತುಂಡ್ಲ ಇಲ್ಲಲ್ದಕ್ಲೇನು ಒಂಜಿ ರಂಜಿ ಸೌಂಡ್ ಐ ಕೊರಗತನಿ ಬಂಡ ಆಗ ಬುಲಿಪಾಯರ್ಲ ಗೊತ್ತುಂಡು ತೆಲಿಪಾಯರ್ಲ ಗೊತ್ತುಂಡು ಅಂಚಿನ ಒಂಜಿ ಕೊರಗತನಿ ರಟ್ಟಲ ಬುಲ್ತೆವು ಪೇರ್ಂದೆ ಗೊತ್ತಾ ಏತುಲೋ ತೆಲಿಪಬಿ ಇಲ್ಲ ಬಾಕಿಲ್ಲ ಮಣ್ಣಾಗ ಅಂಚ ಸಂತೋಷ ಆಪುಂಡು ನಮ್ಮ ವಾ ಕಷ್ಟೋಡಿ ಇತ್ತುಂಡ್ಲ ಕೊರಗತನಿ ಅಂತ ನಂಗೆ ಒಂಜಿ ಖುಷಿ ಆಪುಂಡು ಮತ್ತೆ ನಮ್ಮದಲ್ಲ ಕಷ್ಟಕರವಾದ ಇತ್ತುಂಡು ಬಂಡ ಕೊರಗತನಿಯಾಗ ನಮ್ಮ ಒಂಜಿ ಪ್ರಾರ್ಥನೆ ಮಲ್ತೊಂಡು ಅರಿಕೆ ಮಲ್ತೊಂಡು ನಂಗೆ ಒಂಜಿ ಸಾಧಿತೋಜಾದು ಕೊರ್ಪೆ ನಂಗೆ ಒಂಜಿ ಜಯ ಆಪುನಂಚಿನ ಕೆಲಸ ಮಲ್ತು ಕೊರ್ಪೆ ಒಕ್ಕ ಮಾನಿದ ಇಲ್ಲಡೆಗೆ ಭಾರ್ಯಾತ್ ಹಿನ್ನೆಲೆ ಉಂಡು ಎಂಕ್ ತೇರಿನದು ಎಂಕಲ ಹಿರಿಯಾಕಲು ಪಣ್ಣ ಕಾಲಡೆ ಉಂಡು ಕಷ್ಟ ಕಾಲಗ ಬಲ್ನ ಈ ಇಲ್ಲಡೆಗೆ ಬರ್ತದು ದೈವಲಾವಡು ಅತ್ತಂಡ ಈ ಉಳ್ಳಾಲ್ತಿಯ ರಾಜನ್ ದೈವಲು ಮಾತ ಒಂಜಿ ಕಷ್ಟನು ದೈವಡ ಪ್ರಾರ್ಥನೆ ಮಲ್ತೊಂದು ಬೇಡಿಕೆ ದೀಡಿಯಂಡದಾಯ್ತ ಅಂಡ್ಲ ಕಷ್ಟ ನಿವಾರಣೆ ಅದು ಅಯ ಒಂಜಿ ನರಮಲ್ಯ ಕಾಪನಂಚಿನ ಒಂಜಿ ವ್ಯವಸ್ಥಿತ ರೂಪಗ ಬರ್ಪುಂಡು ಕಷ್ಟ ಪರಿಹಾರ ಆಪುಂಡು ದೇವೆರ್ ಮಲ್ಲ ಬೇತೆತ್ತು ದೈವ ಬೇತೆತ್ತು ಪನ್ಪುನಂಚಿನ ಒಂಜಿ ಮೂಲು ದೈವಲ ಉಳ್ಳಾಲ್ತಿ ದೇವೆರ್ಲ ಉಳ್ಳಾಲ್ತಿ ಅಂಚ ಗುಡಚಾಮುಂಡಿಲ ಅಂಚೇನಿ ಅವೇ ಒಂಜಿ ಬಾರಿ ಒಂಜಿ ಭಯ ಭಕ್ತಿದ ಇಲ್ಲುಂದು ಎಂಕಲ್ನ ಸ್ವಂತ ಇಲ್ಲದ ಲೆಕ್ಕನ ಎಂಕ್ಲು ಮೂಲ ಒಂಜಿ ಒಡನಾಟೋಡು ಉಲ್ಲ ಸಾಧಾರಣ ದಕ್ಷಿಣ ಕನ್ನಡ ಉಡುಪಿ ಜಿಲ್ಲೆಡು ನಮ್ಮ ದೈವ ಸಂಪ್ರದಾಯದ ಒಂಜಿ ಕಟ್ಟುಕಟ್ಲೆಯನ್ನು ಪಾತಿರೊಂದು ಬೋಂಡ ಚಾಚೂ ತಪ್ಪ ಅಂದೆ
ಎಂಕಲ್ನ ಗೊತ್ತಿತ್ತಿನ ಲೆಕ್ಕೋಡು ಸಾಧಾರಣ ಶೇಕಡ 80% ಕಾರ್ಯಕ್ರಮಲು ಮೂಲು ಇತ್ತೆಲ ನಡಪುಂಡು ಪೂರಾ ಜನಾಂಗದ ಸಂಪ್ರದಾಯಬದ್ಧವಾದ ಮೂಲು ಒಂಜಿ ತುಳಿ ಮೂಲು ಈ ದೊಂಪ ಮಾತ ಪಾಡ್ರೆ ಎಲ್ಲಂಜಿ ಮಾನಿದ ಇಲ್ಲಲ್ಬೋದು ಮಾನಿದ ಚಾವಡಿ ಇಡ್ಬೋದು ಮೂಲು ಇನ್ನು ಪಾಡಿರು ದೊಂಪ ಬಿಲ್ಲವ ಸಮಾಜದ ಕಲೆ ಪಾಡ್ನಿ ಎಲ್ಲಂಜಿ ಉಳ್ಳಾಲ್ತಿನ ನೇಮಾನಗ ಅವ್ಲಂಚಿನ ದೊಂಪ ಎರವಣ ಬಿಲ್ಲವ ಸಮಾಜದ ಕಲಿ ಅವು ಅಕಲ್ ಕಟ್ಟುನಿಟ್ಟಾದು ವೃತ ಪತ್ತದು ಐನು ತಪ್ಪಂದೆ ಆ ಕೆಲಸನ ನಿಷ್ಠೆ ಅದು ಮಲ್ಪಿರು ಒಕ್ಕ ಉಳ್ಳಾಲ್ತಿಗ್ ಪಾಲೆ ಕೊನೆಯರೆ ಕೆದಿಲದ ಕೃಷ್ಣ ಭಟ್ರನ ಇಲ್ಲಡಿಗೆ ಬೋಡು ಆನಿಲ ಶುದ್ಧಾಚಾರಡು ಕುಲ್ಲುದು ಖಾಲಿ ಕಾರ್ಡ್ ನಡ್ತೊಂದು ಬೋದು ಸಾಧಾರಣ 11 ಕಿಲೋಮೀಟರ್ ಪೋಯರೆಂಡು ಅವು ಅಕ್ಲು ಬಿಲ್ಲವ ಸಮಾಜ ಐಕ್ಕಂದೆ ಉಳ್ಳೇರು ಬೊಕ ಅಕ್ಲು ದೈವದ ಒಂಜಿ ಮಲ್ಪದ ಒಂಜಿ ಹಕ್ಕದ ಕೆಲಸದ ಪರಿವಾರದ ಅಕ್ಲು ಮಾತ ಪೋದು ಅಲ್ಪಡ್ದು ಪೂರ ಕೋನತ್ತದು ಆ ಪಾಲೆನ ಪೂರ ಬಾಡದ ಕೋರ್ನಾಡೆ ಮುಟ್ಟ ಅಕ್ಲಿಗೆ ಜವಾಬ್ದಾರಿ ಉಂಟು ಒಕ್ಕ ಮೂಲ ಅಕುಲು ಏತ್ತು ನಿಷ್ಠೆ ಉಳ್ಳರ ಆತೆ ನಾನು ಕುಲಾಲ ಮೂಲ್ಯ ಜನಾಂಗದ ಅಕುಲು ಅಕುಲು ಮೂಲು ಅಡಿಗೆ ಒನಸು ತೆನಸು ಎಂಚಿನ ತಯಾರಿಕೆ ಮಲ್ಪೊಂಡ್ಲ ಈ ಇಲ್ಲಡಿಗೆ ಅಕುಲೆ ಬೋಡು ಪ್ರಾಮುಖ್ಯವಾದ ಅವು ಇನಿತ ದಿನಕುಲ ನಡತೊಂದೆ ಉಂಟು ಇನ್ನಿತ್ತ ಪ್ರಸಾದ ಭೋಜನ ಅಲ್ಲ ಅಕುಲೆ ಮಲ್ತನು ತೊಗಸಾಯಿ ನಂಚಿನ ಒಂಜಿ ಒನಸು ತೆನಸನ್ನು ತಯಾರು ಮಲ್ತು ಕೊರಪೀರು ಬೊಕ್ಕ ಮಡಿವಾಳ ಜನಾಂಗದಕ್ಕಲು ಅಕುಲ್ ಅಂಚಿನಿ ಜೀಟಿಗೆ ಗಾಯ್ಕು ನೆಕ್ಕು ಪ್ರತಿಯೊಂದು ಅಕಲು ಬರ್ಪೇರು ನಾಯಕ ಜನಾಂಗದಕ್ಕಲು ಅಕಲು ಪೂರ ದೈವ ಪಲ್ಲೆಂಕಿ ಬತ್ಯಾರ ಅಕಲು ಆವುಡಿ ಮುಖ್ಯವಾದ ಐಟು ದಾಲ ವ್ಯತ್ಯಾಸ ಪಾತ್ಯಾರ ಇಲ್ಲಗ 10-14 ವರ್ಗಲ ಭಾರಿ ನಿಷ್ಠೆಡ್ ಕೆಲಸ ಮಲ್ಪೇರು ಈ ಸಚಿನ್ ರೈನ ನೇತೃತ್ವದ ಸಾಧಾರಣ 25 ವರ್ಷ ಒಂದು ಬತ್ತುಂಡು ಮಾತೆರ್ಲಂಜಿ ಒಡನಾಟ ಎಡ್ಡ ಉಂಡು ఒక ಪ್ರತಿಯೊಂಜಿಲ ಮುಲ್ಪ ನನ ಎಂಗ್ಲೆ ಗಂಜಿ ಮಲ್ಲ ಬೆನ್ನೆಲುಬು ಪಂಡ ಜಗನ್ನಾಥ್ ಚೌಟೇರು ಮಲ್ಲ ಉದ್ಯಮಿ ಸಚಿನ್ ರೈನ ಒಂಜಿ ನೇತೃತ್ವಡು ಇತ್ತು ಪೊರ್ಲುಡು ನಡಪುಂಡು ಈತು ಒಂಜಿ ಸುಸಜ್ಜಿತವಾದ ವ್ಯವಸ್ಥಿತವಾದ ಒಂಜಿ ಉಂತುದುಂಡು ಇನ್ನಿತ ಕಾಲಡು ವಾ ಮಟ್ಟಗಳ ಕೊರತೆ ಪಂಡ್ರೆಜ್ಜಿ ಯಾಕೆ ಪೂರ ಈ ದೈವ ದೇವರೇ ಕಾರಣ ಉಳ್ಳಲ್ದಿ ವರ್ಷ ಕಾಲಾದಿ ಕಾಲದಿ ಮಾನಿದ ಗುತ್ತಲೆ ಕೊರ ಪಂಚನ ಅಜ್ಜೆ ವರ್ಷಕೊರ ಬತ್ತ ಜಾಲ್ಡ್ ಬತ್ತ ನಲ್ತು ತೆಲ್ತದ್ದು ಪೋಯಿನಂಡ ಮೇಲು ಕಾಲು ಗಜ್ಜೆ ಎಂಕ್ಲ ಮನ್ನಗ ಬನ್ನ ಟೆಂಗ್ಲೆ ದಾನ ತರ್ತ ತೊಂದರೆ ಬರ್ರ ಬುಡಾಯ ಪಂಚನ ನಂಬಿಕೆ ನಿಕ್ಲೆಗುಂಡು ಆ ನಂಬಿಕೆ ದಿ ನಡೆ ವಿಷ್ಣುಮೂರ್ತಿ ದೇವರು ಉಳ್ಳಾಲ್ತಿ ಅರಸಬದಾಣಿ ಬಂಟೆದಿ ಸಾರ್ಲ ಪಟ್ಟದ ಕೋಡೆ ಮುಟ್ಟ ಈ ಮಾನಿದ ಗ್ರಾಮದ ಉಲ್ಲೆ ಪಂಚಿನ ಭಾಷೆ ನೆಂಚ ಬಂತೇನ ನನ್ನ ಮಿತ್ತಗಲ ನಿಕ್ಲು ಒಂಜಿ ಲೆಪ್ಪನಾಗ 10 ಹೊಕ್ಕೊಂದು ಬತ್ತದು ಕಷ್ಟವನ್ನು ಪೂರ ಪರಿಹಾರ ಮಲ್ತು ಬರೆಯುವಂತ